ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಳೆ ತಮ್ಮ ಸ್ಥಿತಿನ ಸಾಕ್ಷಿ ಬೊಕ್ಕ ಹರ್ಷಿತವಾದ ದೀವಣ್ಯರೆ ಸ್ಮೃತಿ ಟುಪ್ಪಡು ಎಂಚಿನ ಪ್ರತಿ ಆತ್ಮ ಅಕಲ್ನಕಲನೆ ಆಯ್ನ ಪಾತ್ರ ಉಂಡು. ಮಲ್ತದು ಮಲ್ಪಾಯ್ನಂಚಿನವು ಕೂಡ ತಯಾರ ಒಂದುಂಡು. ಪ್ರಶ್ನೆ: ನಿಖುಲು ಜೋಗುಲು ವಾವಂಜಿ ಪುರುಷಾರ್ಥದ ಮುಖಾಂತರ ಬೊಕ್ಕ ಸ್ಥಿತಿನ ಜಮ ಮಲ್ತೊಂಡ್ರೆ ಸಾಧ್ಯ? ಉತ್ತರ: ಮಾಯದ ಬಿರುಗಾಳಿನ ಅಲಕ್ಷ್ಯ ಮಲ್ತದು ಬೊಕ್ಕ ಬಾಬಾ ವಾ ಶ್ರೀಮತನು ಕೊರ್ತೆರೋ ಐನು ಏಪಲ ಸಹ ಆಲಕ್ಷ್ಯ ಮಲ್ಪೊಚ್ಚಿ ಇಂದಿರ್ದು ನಿಖಲ್ನ ಸ್ಥಿತಿ ಅಚಲ ಅಢೋಲ ಆದು ಉಡ್ಪುನು. ಸ್ಥಿತಿ ಸದಾ ಸಾಕ್ಷಿ ಅಂಚನೆ ಹರ್ಷಿತ ಆದುಪ್ಪುನು. ನಿಖಲ್ನ ಸ್ಥಿತಿ ಇಂಚಿನ ಆದುಪ್ಪೊಡಾಪುಂಡು ಏಪಲ ಸಹ ಬುಲಿಪೆರಬಲ್ಲಿ ಅಪ್ಪೆ ಸೈತಂಡಲ ಸಹ ಅಲ್ವ ತಿನೋಡು. ಗೀತೆ: ಅಪ್ಪೆಲ ಈರಾದುಲ್ಲರು ಅಪ್ಪಲ ಈರೆ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ಗೀತೆಯನ್ನು ಕೇಂಡರ ಪೂಜೆಯನ್ನು ಮಲ್ಪರೆ ಭಕ್ತಿ ಮಾರ್ಗದಕ್ಕಲು ಮಂದಿರೊಳಗೆ ಪೋಪೆರು. ಶಿವನ ಮಂದಿರಗಾದು ಲಕ್ಷ್ಮೀನಾರಾಯಣ ಮಂದಿರಗಾವಡು ರಾಧೆ ಕೃಷ್ಣನ ಮಂದಿರಗಾವಡು ಅತ್ತಂಡ ಬೇತೆ ದೇವಿ ದೇವತೆಲ್ನ ಮಂದಿರೋಗು ಪೋಪೆರು. ಮಾತೆರ್ನಲ ಎದುರುಡು ಇಂದುವೇ ಮಹಿಮೆಯನ್ನು ಮಲ್ಪೇರು. ತ್ವಮೇವ ಮಾತಶ್ಚ ಪಿತಾ ಐದು ಬೊಕ್ಕ ತ್ವಮೇವ ವಿದ್ಯಾ ದ್ರವಿಣ ಪಂಡ ನಿಕುಲು ಅಪ್ಪೆ ಅಮ್ಮಲ ಆದುಲ್ಲರು ಪಂಡ ಇರು ಅಪ್ಪೆ ಅಮ್ಮಲ ಆದುಲ್ಲರು ಓದವನಂಚಿನಾರ್ಲ ಆದುಲ್ಲರು. ವಾಸ್ತವಡು ಲಕ್ಷ್ಮೀ ನಾರಾಯಣ ಅತ್ತಂಡ ರಾಮ ಸೀತೆಯರನ್ನು ತ್ವಮೇವ ಮಾತಶ್ಚ ಪಿತ ಪಂದು ಪನ್ಪುಚೇರು. ದಯಕ್ ಪಂಡ ಅರೆಗು ಅಕ್ಲೆಗು ಅಕ್ಲನೆ ಆಯ್ನಂಚಿನ ಜೋಕುಲುಲ್ಲೇರು. ಅಕುಲು ಇಂಚಿನ ಮಹಿಮೆಯನ್ನು ಮಲ್ಪುಜೇರು. ವಾಸ್ತವಡು ಈ ಮಹಿಮೆ ಒರಿ ಶಿವನಾದುಂಡು. ಆರ್ನ ಮಹಿಮೆಯಾದುಂಡು. ದೇವದೇವ ಮಹಾದೇವ ಪಂಡ ಬ್ರಹ್ಮ ವಿಷ್ಣು ಶಂಕರೇರ್ದಲ ಶ್ರೇಷ್ಠವಾದುಲ್ಲೇರು. ಭಕ್ತಿ ಮಾರ್ಗಡುಪ್ಪನಾಗ ಒವ್ವೇ ಅರ್ಥನು ತೆರಿಯೊಂಡ್ರೆ ಸಾಧ್ಯ. ಇತ್ತೆನಿಕುಲು ಭಕ್ತಿನ ಮಸ್ತ್ ಮಲ್ತದರು ಪಂಡು ಪನ್ಪೇರು. ಇತ್ತೆನಿಕುಲು ಎನರ್ದೆ ತೆರಿಯೋಣರು ಬೊಕ್ಕ ಇಂದೆತ ಬಗ್ಗೆ ಸತ್ಯದಾದಾದುಂಡು ಅಸತ್ಯದಾದಾದುಂಡು ಪಂದು ಚರ್ಚೆ ಮಲ್ಪುಲೆ. ಬಾಬನ ಸಲ್ವಾದು ಅಂಚನೆ ದೇವಿ ದೇವತೆಲ್ನ ಸಲ್ವಾದು ಓ ಮಾತ ಮಹಿಮೆ ಮಲ್ಪಿರೋ ಅವು ಮಾತಲ ತಪ್ಪಾದುಂಡು ಪಂದು ನಿಕುಲು ಜೋಕುಲು ಇತ್ತೆ ತೆರಿಯೊಂದರು. ಇತ್ತೆ ಯಾನು ಒಯ್ನು ನಿಕಲಿಗೆ ತೆರಿಪವೇನೋ ಅವು ಸರಿಯಾದುಂಡು. ಇಂದು ಉಲ್ಟಾ ವೃಕ್ಷವಾದುಂಡು. ಇಂದೆತ ಬೀಜಲ ಪರಮಪಿತ ಪರಮಾತ್ಮಾದುಲ್ಲೇರು ಪಂದು ನಿಕುಲು ಜೋಕುಲಿಗೆ ತೆರಿಪವಡಪುಂಡು. ಆರು ಮಿತ್ತುಪ್ಪೇರು ಆರು ಚೈತನ್ಯವೈನ ಬೀಜ ಆದುಲ್ಲೇರತ್ತೆ. ನಿಕುಲು ಜೋಕುಲಾದುಲ್ಲರು ಮಾತಾ ಬೀಜ ಇಂಚಿನೆಟ್ಲ ಆತ್ಮ ಉಂಡು ಪಂದು ಪನ್ಪೇರು. ಅಂಡವು ಜಡವಾದುಂಡತ್ತೆ. ಮನುಷ್ಯ ಸೃಷ್ಟಿದ ಚೈತನ್ಯ ರೂಪ ಬಾಬಾದುಲ್ಲೇರು ಪಂದು ಪನೋಡಾಪುನು. ಇತ್ತೆ ಮನುಷ್ಯರು ಗಾಡ್ ಫಾದರ್ ಪಂದು ಗಾಯನ ಮಲ್ಪೇರು. ಎಡ್ಡ ವಿಷಯ ವೃಕ್ಷನು ನಿಕುಲು ಚೈತನ್ಯ ಜ್ಞಾನ ಸಾಗರ ಪಂದು ಪನ್ಪುಜೇರು. ಮನುಷ್ಯರಡ ಇಂದು ಬೀಜವಾದುಂಡು ಪನ್ಪುನ ಜ್ಞಾನ ಉಂಡು. ಬೀಜುಡು ಅವಶ್ಯವಾದ ವೃಕ್ಷದ ಜ್ಞಾನ ಉಪ್ಪುಂಡು ಆಂಡ ಜಡವಾದುಪ್ಪುನ ಕಾರಣ ತೆರಿಪೇರೆ ಸಾಧ್ಯ ಇಚ್ಚಿ. ಮನುಷ್ಯರು ಬೀಜ ತಿರ್ತುಂಡು ಪಂದು ತೆರಿಯುನೇರು. ಐನರ್ದವರ ವೃಕ್ಷ ಪಿದೆ ಬರ್ಪುನು. ಕಲ್ಪವೃಕ್ಷ ಬೊಕ್ಕ ಆಳದ ಮರತ ಹೋಳಿಕೆಯನ್ನು ಮಲ್ಪೇರು. ಅವು ಜಡವಾದುಂಡು ಇಂದು ಚೈತನ್ಯವಾದುಂಡು. ಕಲ್ಕತ್ತೋಡು ಮಸ್ತ್ ಮಲ್ಲಾಯಿನ ಆಲದ ಮರ ಉಂಡು. ಆಯ್ತ ಬೇರುಲು ಮಾತ ಬೇತೆ ಬೇತೆ ಕಡೆಕ್ ಪರಡದುಂಡು. ಕೇವಲ ವೃಕ್ಷ ಹೊಂದುದುಂಡು ಇಂದು ಅದ್ಭುತವಾದುಂಡತೆ. ಈ ವೃಕ್ಷದ ಬುನಾದಿಯೇ ಇಜ್ಜಿ ಪಂದು ಬಾಬಾ ತಿರಿಪೋಯರು. ದೇವಿ ದೇವತಾ ಧರ್ಮ ಪ್ರಾಯಲೋಪವಾದುಂಡು. ಬಾಕಿ ಇಡೀ ವೃಕ್ಷ ಉಂತುದುಂಡು. ಏತೊಂಜಿ ಮಠ ಪಂತುಲುಂಡು ಇಂದು ಬೇಹದ್ದದ ವೃಕ್ಷವಾದುಂಡು. ಬೇಹದ್ದದ ಬಾಬನೆ ಕುಳಿದು ತೆರಿಪವಂದುಲ್ಲೇರು. ಬಾಬಾ ಬರೆಪೆರು ಬ್ರಹ್ಮ ಬಾಬಾ ಜನ್ಮದಿನಲ ವಜ್ರ ಸಮಾನವಾದುಂಡು. ದಯಪಂಡ ಶಿವಬಾಬನೆ ಕವಡೆರ್ದು ವಜ್ರ ಸಮಾನ ಮಲ್ಪೇರು. ಸ್ವರ್ಗವಾದು ಮಲ್ಪೇರು. ಇತ್ಯಂತು ಭಾರತ ಏತೊಂಜಿ ಕಂಗಾಲಾದುಂಡು. ಮನುಷ್ಯರು ಯಾನೆ ಈಯೇ ಯಾನ್ ಪಂದು ಪನ್ಪೇರು. ಆಂಡಲ ಇಂಚಿನೆಲ್ಲ ತೆರಿಯೊಂದಿಜೇರು. ಯಾನ ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಪಂದು ಈ ಡಂಗುರನು ಸನ್ಯಾಸಲೇ ಬಾರಿಸವಂದುಲ್ಲೇರು. ನಿಕುಲು ಅರ್ಥ ಸಹಿತವಾದ ತೆರಿಯೊಂದೇರು. ಯಾನೆ ಬ್ರಾಹ್ಮಣ ಆದುಲ್ಲೆ ಐದು ಬೊಕ್ಕ ಯಾನೆ ದೇವತೆ ಅಪ್ಪೆ ಐದು ಬೊಕ್ಕ ಯಾನೆ ಕ್ಷತ್ರಿಯ ವರ್ಣೋಡು ಬರ್ಪೆ. ಯಾನಿ ವರ್ಣುಡು ಪೋಪೆ ಪಂದು ಆತ್ಮ ಪನ್ಪುನು. ಯಾನು ಶೂದ್ರ ಆದುಲ್ಲೆ ಇತ್ತೆ ಯಾನೆ ಬ್ರಾಹ್ಮಣ ಕುಲತ್ತು ಬೈದೆ. ಪರಮಪಿತ ಪರಮಾತ್ಮನೆ ಮಾತೆರೆಲ್ಲ ರಚನೆ ಮಲ್ಪುನಂಚಿನಾರಾದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರೆ ದೇವತೆಯನ್ನು ರಚನೆ ಮಲ್ಪುನಂಚಿನಾರಾದುಲ್ಲೇರು. ಇತ್ತೆ ಬಾಬನೆ ಕುಳಿದು ಜೋಕುಲಿಗೆ ತಿರಿಪೋಯರು.
ನಿಗುಲು ಪನ್ಪರು ತ್ವಮೇವ ಮಾತಶ್ಚ ಪಿತ ಐನರ್ದವರ ಬೇರು ಅವಶ್ಯವಾದ ಅಪ್ಪೆಲ ಆದುಲ್ಲೇರು ಅಪ್ಪಲ ಕುಳುದು ಜೋಕ್ಲೆನು ಮುದ್ದಾಡುವೆರು ಪಂಡ ಪ್ರೀತಿ ಮಲ್ಪೇರು. ಭಕ್ತಿ ಮಾರ್ಗೋಡು ಮೀರ ಭಕ್ತಿನಿಯಾದಿತ್ತಲು ಅವು ಭಕ್ತಿ ಮಾಲೆಯಾದುಂಡು. ಜ್ಞಾನಮಾಲೆಲ ಉಂಡು. ಜ್ಞಾನಮಾಲೆದ ಪುದರು ರುದ್ರಮಾಲೆಯಾದುಂಡು. ರಾವಣ ಮಾಲೆ ಪಂದು ಪನ್ಪುಜೀರು. ರಾವಣನ ಭಕ್ತಿನು ಮಲ್ಪುಜೀರು. ರಾಮ ಮಾಲೆ ಉಂಡು ಭಲೆ ಇತ್ತೆ ರಾವಣನ ರಾಜ್ಯ ಉಂಡು ಅಂಡ ರಾವಣನ ಮಾಲೆಯಂತೂ ಇಜ್ಜಿ. ಭಕ್ತರ್ನ ಮಾಲೆ ಉಂಡು. ಅಸುರೇರ್ನ ಮಾಲೆ ಪೂಜಿ ಭಕ್ತ ಶಿರೋಮಣಿಯ ಮನಿಟ್ಟು ಮೀರ ಒರ್ತಿಯಾದುಲ್ಲಲು ಅಲ್ಲಿಗೆ ಕೃಷ್ಣನ ಸಾಕ್ಷಾತ್ಕಾರವಾದಿತ್ತುಂಡು ಇಡೀ ಲೋಕದ ಮರ್ಯಾದೆಯನ್ನು ಕಳೆ ಉಂಡಲು ಸೆಕೆಂಡ್ ನಂಬರ್ಡು ಭಕ್ತ ಶಿರೋಮಣಿ ಏರಾದುಲ್ಲೇರು. ನಾರದ ಆರ್ನಲ ಗಾಯನ ಉಂಡು ದೃಷ್ಟಾಂತ ಉಂಡು ಇನ್ನು ಮಾತ ಪಾತೆರನು ಕುಳಿದು ಮಲ್ಪೊಡಪುಂಡು. ಸತ್ಯವೈನತ್ ಸ್ತ್ರೀ ಪುರುಷ ಮಾತೆರ್ಲ ಸೀತೆಯಾದುಲ್ಲೇರು ಪಂದು ಭಾವ ತೀರ್ಪೋಯರು. ಮಾತೆರ್ಲ ರಾವಣನ ಶೋಕ ವಾಟಿಕೆಡುಲ್ಲೇರು. ಲಂಕ್ಯದ ಪಾತೆರತ್ತು ಭಾರತದ ಪಾತೆರಾದುಂಡು. ಒರಿ ಬಾಬನೆ ಸರ್ವರ್ನ ಸದ್ಗತಿದಾತ ಆದುಲ್ಲೇರು. ಆರ್ ಒರಿಯ ಜಂದೆತ್ತಂಡ ಭಾರತ ಓಯ್ಕಲ ಉಪಯೋಗ ಇಜ್ಜನು. ಮಾತೆರ್ದಲ ಹೆಚ್ಚ ಪತಿತ ಬೊಕ್ಕ ಮಾತೆರ್ದಲ ಹೆಚ್ಚ ಪಾವನ ಭಾರತನೇ ಆದುಂಡು. ಭಾರತನೇ ಮಾತೆರ್ದಲ ಮಲ್ಲ ತೀರ್ಥ ಸ್ಥಾನವಾದುಂಡು. ಭಲೆ ಅಕಲ್ನಕಲ್ನ ಸಂದೇಶವಾಹಕರ್ನ ತೀರ್ಥ ಸ್ಥಾನಗೂ ಪೋಪಿರು ಅಂಡ ಮಾತೆರ್ನಲ ಸದ್ಗತಿದಾತ ಒರಿ ಬಾಬಾ ಆದುಲ್ಲೇರು. ಭಾರತನೇ ಅವಿನಾಶಿ ಖಂಡವಾದುಂಡು. ಯಾನೆ ಇಡೆಗು ಬತದು ಭಾರತಗೂ ಜೀವನ್ಮುಕ್ತಿನ ಕೊರ್ಪೆ ಬಾಕಿ ಮಾತೆರೆಗ್ಲ ಮುಕ್ತಿನ ಕೊರ್ಪೆ ಮಾತೆರ್ನಲ ಸದ್ಗತಿದಾತ ಯಾನ ಆದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಸತ್ಯ ಖಂಡನು ಸ್ಥಾಪನೆ ಮಲ್ಪುನಂಚಿನಾರು ಒರಿಯೇ ಆದುಲ್ಲಿರು. ಸತ್ಯ ಖಂಡರು ರಾಜ್ಯ ಮಲ್ಪರೆ ಜೋಕ್ಲಿನ ಯೋಗ್ಯ ಅದು ಮಲ್ಪೇರು ಅಂಡ ಸ್ವಯಂ ರಾಜ್ಯ ಭಾರನು ಮಲ್ಪುಜಿರು. ಯಾನು ಕಲ್ಪ ಭಾರತಗೂ ಸದ್ಗತಿನ ಕೊರ್ರೆ ಬರ್ಪೆ ಪಂದು ಬಾಬಾ ಪನ್ಪೇರು. ಬಾಕಿ ಮಾತೆರನ ಗತಿಟ್ಟು ತಿರುಗದ ಲೆತೊಂದು ಪೋಪೆ. ಪ್ರತಿಯೊರಿ ಮನುಷ್ಯ ಮಾತ್ರನ ಆತ್ಮಡು ಅವಿನಾಶಿ ಪಾತ್ರ ಜಿಂಜಿದುಂಡು. ಇಂದಕ್ಕೆ ಮಲ್ಪುನಂಚಿನವು ಅತ್ತಂಡ ಮಲ್ತದೀತಿನಂಚಿನವು ಪಂಡು ಪನೋಡಾಪುಂಡು. ತೆರಿಯೊನ್ಲೆ ಏರ್ನ ಅಪ್ಪಲ ಸೈತೆರಡಾಕಲು ಪೋದು ಕುಡೊಂಜಿ ಜನ್ಮನು ಪಡೆಪೇರು. ಇತ್ತೆ ಬುಲಿಪುನೇರ್ದು ದಾದಾಪುಂಡು. ಸಾಕ್ಷಿ ಅದು ತೂಡಾಪುಂಡು. ಇನ್ನು ನಾಟಕವಾದುಂಡು. ಇಂದೆಟ್ಟು ಬೊಲಿಪುನ ಅವಶ್ಯಕತೆ ಇಜ್ಜಿ. ಗೃಹಸ್ಥ ವ್ಯವಹಾರಡು ಪೋಡು ಅಪ್ಪೆ ಸೈತುಂಡಲ ಹಲ್ವತಿನೋಡು ಪತಿ ಸೈತುಂಡಲ ಹಲ್ವತಿನೋಡು ಪಂಡ ಖುಷಿ ಪಡೆಯುಡಾಪುಂಡು ಪನ್ಪೇರು. ಏರು ಗೃಹಸ್ಥ ವ್ಯವಹಾರಡು ಪೇರೋ ಅಕಲಿಗೋಸ್ಕರ ಇಂದು ಉಂಡು. ಎಂಚಿನಲ ದುಃಖ ಆವಂದಿನ ರೀತಿ ನಿಕುಲ ಸ್ಥಿತಿ ಇಪ್ಪೋಡು. ಬೇಹದ್ದಿದ ಬಾಬನು ನೆನಪು ಮಲ್ತೊಂದು ಪೋಡು. ಆತ ಅಡೋಲ ಸ್ಥಿತಿ ಇಪ್ಪೋಡು. ಎಂಚ ಅಂಗದನು ರಾವಣೆ ಗದ್ದೆರೆ ಸಾಧ್ಯಾದಿಜ್ಜನು. ಮಾಯೆ ಮಸ್ತು ಶಕ್ತಿಶಾಲಿಯಾದುಂಡು. ನಿಕುಲು ಸ್ಥಿರವಾದು ಪೋಡು. ಮಾಯೆ ಏ ತೊಂಜಿ ಬಿರುಗಾಳಿನು ಕನಪುನು. ಆಲಕ್ಷ್ಯ ಗಾಬರಿಯ ಎರಬಲ್ಲಿ ಬುಲ್ಪೆರಬಲ್ಲಿ ಪುರುಷಾರ್ಥ ಮಲ್ತದ ಸ್ಥಿತಿನಿ ಜಮ ಮಲ್ತೊನೋಡು. ಮಸ್ತು ಪಾತೆರನು ಎಡ್ಡೆ ತೆರಿಪಾದುಲ್ಲೇರು. ಎಂಕುಲು ಮಾತೆರ್ಲ ಪಾರ್ವತಿಯಾದುಲ್ಲ ಪಂಡು ನಿಕುಲು ತಿರಿಯೊಂದರು. ಶಿವಬಾಬಾ ಅಮರ ಕಥೆನು ತೆರಿಪವೆರು. ಅಮರ ಲೋಕಡು ಆದಿ ಮಧ್ಯ ಅಂತ್ಯ ಸುಖ ಉಂಡು. ಈ ಮೃತ್ಯು ಲೋಕಡು ಆದಿ ಮಧ್ಯ ಅಂತ್ಯ ದುಃಖನೇ ದುಃಖ ಉಂಟು. ಪರ್ಬ ಇಂಚಿನವು ಈ ಸಮಯದಾದುಂಡು. ಲಕ್ಷ್ಮೀನಾರಾಯಣವು ಒವ್ವೆ ಪರ್ಬತ್ತು ಅಕುಲು ವಾ ಸೇವೆನು ಮಲ್ಪೇರು. ನಿಕುಲು ಬ್ರಾಹ್ಮಣರು ಮಸ್ತ್ ಸರ್ವಿಸ್ ಮಲ್ಪರು. ದೇವತೆಲ್ನ ಆತ್ಮಗೂ ಸಮಾಜ ಸೇವಕರೆಂದು ಶಾರೀರಿಕವಾದ ಅಂಚನೆ ಆತ್ಮಿಕವಾದ ಪನೋಡಾಪುಜಿ. ನಿಕುಲು ಶಾರೀರಿಕ ಆತ್ಮಿಕ ಡಬಲ್ ಸಮಾಜ ಸೇವಕಾದುಲ್ಲರು. ಎಡ್ಡೆವು ಮನುಷ್ಯರಿಗೆ ನಷ್ಟ ಮೋಹಿಯಾಪುನಿಟ್ಟು ಪರಿಶ್ರಮ ಆಪುಂಡು. ದೇಪಂಡ ಅಕಲ್ನ ಕಾಯ್ತಲು ಒವ್ವೆ ಗುರಿ ಉದ್ದೇಶ ಇಜ್ಜಿ ಅಂಡ ನಿಕುಲಡ ಮಸ್ತ್ ಪ್ರಾಪ್ತಿ ಉಂಡು. ಐನರ್ದವರ ನಿಕುಲು ಮಸ್ತ್ ನಷ್ಟ ಮೋಹಿಯಾದು ಪೋಡಾಪುಣತ್ತೆ. ಒರಿ ಬಾಬನ ಜೊತೆ ಯೋಗನು ಜೋಡಿಸವಡು. ಬಾಬಾ ಓ ಮಧುರಾತಿ ಮಧುರ ಬಾಬಾ ಇರೇನಿಯಾನು ಪೂರ್ಣ ತೆರಿಯೊಂದೆ ಸುರುಕು ಕೇವಲ ಗಾಡ್ ಫಾದರ್ ಪಂದು ಪಣೊಂದಿತ್ತೆ. ಇತ್ತೆ ಈರು ಕುಡ ಸ್ವರ್ಗದ ರಾಜ್ಯ ಪದವಿನ ಕೊರ್ರೆ ಬೈದರು. ಈ ಕಲಿಯುಗ ಅಂತೂ ಸ್ಮಶಾನ ಒಂದೊಂದು ಐನರ್ದವರ ಎಂಕುಲು ಇಂದೇನು ದ್ಯಾಗ ನೆನಪು ಮಲ್ಪೋಡು. ಇತ್ತೆ ಸ್ಮಶಾನೋಡು ಗೃಹಸ್ಥ ವ್ಯವಹಾರ ಹಿಡಿತದು ಏನೋ ನೆನಪು ಮಲ್ಪೋರು ಪಂದು ಬಾಬಾ ಪನ್ಪೇರು. ಇನ್ನು ಮಸ್ತ್ ಸಹಜವಾದುಂಡು. ಎಂಚ ಭಕ್ತಿ ಮಾರ್ಗಡು ಮನುಷ್ಯರು ಕೃಷ್ಣನ ಪೂಜೆ ಮಲ್ತೊಂದುಪ್ಪೇರು. ಬುದ್ಧಿಲ ಕೆಲಸ ಕಾರ್ಯಡು ಬಲ್ತು ಪೋಪುಂಡು. ದೇಪಂಡ ಮನಸ್ಸದ ಕುದುರೆ ಒಂಜಿ ಕಡೆ ಬಲ್ತೊಂದುಪ್ಪುಂಡು. ನರ್ತಕಿಯರ್ನಂಚ ಶರೀರ ನಿರ್ವಹಣಾರ್ಥ ಮಲ್ತೊಂದು ಬುದ್ಧಿನ ಎನ್ನ ಜೊತೆ ದೀಲೆ ಪಂಡದು ಬಾಬಾ ಪನ್ಪೇರು. ಎನ್ನ ನೆನೆಪುಡ್ದು ನಿಕಲಿಗೆ ಮಸ್ತ್ ಪ್ರಾಪ್ತಿ ಆಪುಂಡು. ಬೊಕ್ಕ ಮಾತೆರ್ದಲ ಅಲ್ಪಕಾಲದ ಪ್ರಾಪ್ತಿ ಆಪುಂಡು. ಏ ತೊಂಜಿ ಭಕ್ತಿ ಮಲ್ತಿರು ಎಡ್ಡೆವು ವಿಷಯ. ಐದು ಬಕ್ಕದಾದಾಡು
ಸಾಕ್ಷಾತ್ಕಾರ ಮಲ್ತೆರು ಆತೇ ಮುಕ್ತಿ ಜೀವನ್ಮುಕ್ತಿ ಅಂತೂ ತಿಕ್ಕಿಜಿ ನಿಕುಲು 21 ಜನ್ಮಗಾದು ವಿಶ್ವದ ಮಾಲಿಕ ಒಂದುಲ್ಲರು ಪಂದು ಇತ್ತೆ ಬಾಬಾ ಪನ್ಪೇರು ಸ್ವರ್ಗುಡು ಗರ್ಭಲ ಮಹಲಾದು ಪುಂಡು ಅಂಡ ಮುಲ್ಪ ಗರ್ಭ ಜೈಲಾದುಂಡು ಕೃಷ್ಣ ಜನ್ಮಾಷ್ಟಮಿ ಇಂಚಿನವು ಎಂಚಿನಲ ಆಚರಣೆ ಮಲ್ಪೆರೆ ಬಲ್ಲಿ ನಿಕುಲು ಕೇವಲ ಕೃಷ್ಣನ ಜನ್ಮ ಏಪ ಆಂಡ್ ಕೃಷ್ಣ ಇತ್ತ ಒಲ್ಪೊಳ್ಳೆ ಪಂದು ತೆರಿಪೋಡು ಇತ್ತೆಂಗ್ಲು ಕೃಷ್ಣ ಕುರಿತ ಮಾಲಿಕಾಯರೆ ಓದೊಂದುಲ್ಲ ಪಂದು ನಿಕ್ಲೆ ತಿಳಿದನು ಬಾಬನ ಕೈ ತಲುಕುಳ್ದ ಬಾಬಾಗ ಕೈನು ಮುಗ್ಯೊಂದುಲ್ಲ ಮುಗ್ಯುವೆನೆ ಶಿಕ್ಷಕರು ವಿದ್ಯೆನು ಓದವೇರು ಐನಿರ್ದವರ ಅಕ್ಲೆಗ್ ಕೈ ಮುಗ್ಯೋಡಾಪುಂಡೆ ಮಹಿಮೆ ಮಲ್ಪೋಡಾಪುಂಡೆ ಶಿಕ್ಷಕರದ ವಿದ್ಯೆನು ಓದೋಡು ಜೋಕುಲು ಬಾಬಾಗ ಪದೇ ಪದೇ ಕೈ ಮುಗ್ಯುವೆನೆ ಪಂಡ ಬಾಬಾಗ ನಮ್ಮ ಕೈ ಮುಗ್ಯೊಂದುಲ್ಲೇನೆ ಶಿಕ್ಷಕರ ವಿದ್ಯೆನು ಓದವರು ಐನಿರ್ದವರ ಅರೆಗೆ ಕೈ ಮುಗ್ಯೋಡಾಪುಂಡೆ ಮಹಿಮೆ ಮಲ್ಪೋಡಾಪುಂಡೆ ಶಿಕ್ಷಕರ ವಿದ್ಯೆನು ಓದುದು ಜೋಕುಲಿಗೆ ಪದೇ ಪದೇ ಕೈ ಮುಗ್ಗಿನ ಅವಶ್ಯಕತೆ ಹೆಚ್ಚು ಈ ಸಮಯಲು ನಿಕುಲು ಇಲ್ಲಲುಲ್ಲರು ಬೇರು ಬಾಬಾದುಲ್ಲಿರು ಬಂದ ನಿಕುಲಿಗೆ ಅನುಭವ ಪಂಡು ಪತಿತ ಪಾವನ ಪೆರು ಈ ಸಮಯದ ಐನು ವಿಕಾರದ ಗ್ರಹಣ ಪತ್ತುನ ಕಾರಣ ನಿಕುಲು ಮಸ್ತ್ ಕಪ್ಪಾದುಲ್ಲರು ಶ್ರೀಕೃಷ್ಣ ಪೊರ್ಲಾದುಲ್ಲೆ ಇತ್ತೆ ಕಪ್ಪಾದುಲ್ಲೆ ಏತು ಸರಿ ಪತಿತ ಬೊಕ್ಕ ಪಾವನಾದುಲ್ಲೆ ಕಂಸಪುರಿಯೇ ಕೃಷ್ಣಪುರಿಯಾದುಂಡು ಕೃಷ್ಣಪುರಿಯೇ ಕಂಸಪುರಿಯಾದುಂಡು ನಿಕುಲು ಆತ್ಮಲು ಬ್ರಹ್ಮಾಂಡಡು ಪುನಕ್ಲಾದುಲ್ಲರು ಬ್ರಹ್ಮ ತತ್ವ ಪಂದು ಪನುಡಾಪುಂಡು ಅಹಂ ಬ್ರಹ್ಮ ಪಂದು ಪನ್ಪುನ ಭ್ರಮೆಯಾದುಂಡು ನಿಕುಲು ಬ್ರಹ್ಮಾಂಡದ ಮಾಲಿಕಾಪರು ನಿಕುಲ್ನ ಸಿಂಹಾಸನದ ಬ್ರಹ್ಮಾಂಡವಾದುಂಡು ಯಾನು ಬ್ರಹ್ಮಾಂಡದ ಮಾಲಿಕಾದುಲ್ಲೆ ಪಂದು ಬಾಬಾ ಪನ್ಪೆರು ಎಂಕಲ ದೇಶ ವಾಸ್ತವಡು ಬ್ರಹ್ಮಾಂಡವಾದುಂಡು ಪಂದು ನಿಕುಲು ಆತ್ಮಲು ಪನ್ಪರು ಯಾನು ಕೇವಲ ಬ್ರಹ್ಮಾಂಡದ ಮಾಲಿಕಾದುಲ್ಲೆ ಯಾನಿ ಪರತ್ತು ಶರೀರುಡು ಕೂಡ ಬರುಡಾಪುಂಡು ಬೇರೆ ಪೂರ್ಣ 84 ಜನ್ಮವನ್ನು ದೇತೊಂದಿರು ಐನಿರ್ದವರ ಮುರುಳಿನ ಐನ ಆಜಿ ಸರಿ ಕೇನೋಡಾಪುಂಡು ಅಂಚೆನೆ ಓದುಡು ಅಪಗನೆ ಬುದ್ಧಿಡು ಕುಳ್ಳುಂಡು ಬೊಕ್ಕ ಕುಶಿತ ನಶೆ ಏರುಂಡು ಮಾಯೆ ಗಳಿಗೆ ನೆನಪುನು ಮರಪೌಂಡು ಇಂದೆಟ್ಟು ಒವ್ವೆ ಹಠಯೋಗ ಇಂಚಿನತ ಪಾತೆರೆಜ್ಜಿ ಸಮಯ ತಿಕ್ಕನಗ ಬಾಬನು ಎಡ್ಡೆ ನೆನಪು ಮಲ್ಪುಡು ಏಮೆದ ಅಂಚ ಮಾತೆರ್ದಲ ಎಡ್ಡೆ ಸಮಯ ಅಮೃತ ವೇಳೆಯಾದುಂಡು ಐತ ಪ್ರಭಾವ ಇಡೀ ದಿನ ಉಪ್ಪುಂಡು ಇಂದಿನ ಜೋಕ್ಲೆಗೆ ತಿರಿಪದು ಕೊರಡಾಪುಂಡು ಸುರುಕು ತಿನ್ಪವನಂಚಿನಕ್ಲೆಗೆ ಹಲ್ ತಿನ್ಪಲೆ 5 ಬೊಕ್ಕ ವನಸು ಮಲ್ಪೊಡು ಶಿವಬಾಬನ ಯಜ್ಞರ್ದು ವನಸು ಮಲ್ತೊಂದು ಉಪ್ಪರು ಪನ್ನಗ ಸುರುಕು ಐನು ಭೋಗಂದಿವುಡು ಇನ್ನು ಮಾತಲ ಸೂಕ್ಷ್ಮವತನುಡು ಸಾಕ್ಷಾತ್ಕಾರ ಆಪುಂಡು ನಾಟಕಡು ನೋಂದಣಿಯಾದುಂಡು ಶಿವಬಾಬಾಗ ಭೋಗಂದಿವುಡು 6 ನಿರಾಕಾರಾದುಲ್ಲಿರು ದೇವತೆಗೋಸ್ಕರ ಗಾಯನಲ ಉಂಡು ಅರೆಗ್ ಬ್ರಹ್ಮ ಭೋಜನದ ಆಸೆಲ ಉಂಡು ದೇಪಂಡ ನಿಕುಲು ಬ್ರಹ್ಮ ಭೋಜನ ತಿಂದು ಬ್ರಾಹ್ಮಣರೆರ್ದು ದೇವತೆ ಅಪರು ಸೂಕ್ಷ್ಮವತನೊಡ್ದು ದೇವತೆಲು ಬರ್ಪೆರು ಇನ್ನು ಮಾತಲ ಆಟ ಪಾಠವಾದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ಮರಳು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಜ್ಜಿ ಬುದ್ಧಿಡು ಪೂರ್ಣ ಗುರಿ ಉದ್ದೇಶದಿ ಒಂದು ನಷ್ಟಮೋಹ ಆವಡಾಪುಂಡು ಈ ಸ್ಮಶಾನವನ್ನು ಮರೆತದು ಬಾಬನ ನೆನಪುಡು ಮಲ್ಪೊಡಾಪುಂಡು ಆತ್ಮಿಕ ಬೊಕ್ಕ ಶಾರೀರಿಕ ಸೇವೆ ಮಲ್ಪೊಡಾಪುಂಡು ತಿನ್ಪವನಂಚಿನರೆಗೆ ಸುರುಕು ತಿನ್ಪಲೆ 5 ಬೊಕ್ಕ ತಿನ್ನೋಡಾಪುಂಡು ಅಮೃತ ವೇಳೆದ ಸಮಯ ಎಡ್ಡೆ ಅದುಂಡು ಐನಿರ್ದವರ ಆ ಸಮಯಡು ಲಕದು ಬಾಬನು ನೆನಪು ಮಲ್ಪುಲೆ ಮುರುಳಿನ ಐನು ಆಜಿ ಸರಿ ಅವಶ್ಯವಾದ ಕೇನೋಡು ಹತ್ತಂಡ ಓದೋಡಾಪುಂಡು ವರದಾನ ಅಲೌಕಿಕ ಸ್ವರೂಪದ ಸ್ಮೃತಿತ ಮುಖಾಂತರ ಅಲೌಕಿಕ ಕರ್ಮ ಮಲ್ಪುನಂಚಿನ ಸದಾ ಸಮರ್ಥ ಆತ್ಮಭವ ಬ್ರಾಹ್ಮಣ ಜೀವನ ಪಂಡ ಅಲೌಕಿಕ ವಜ್ರ ಸಮಾನ ಅಮೂಲ್ಯ ಜೀವನ ಈ ಅಲೌಕಿಕ ಜೀವನದ ಸ್ಮೃತಿರ್ದು ಅಂಚನೆ ಅಲೌಕಿಕ ಸ್ವರೂಪಡು ಸ್ಥಿತಾಪುನಿರ್ದವರ ಸಾಧಾರಣ ಚರಣೆ ಸಾಧಾರಣ ಕರ್ಮ ಇರ ಸಾಧ್ಯಜ್ಜಿ ಎಂಚಿನನೆ ಕರ್ಮ ಮಲ್ತುಂಡಲ ಅವು ಅಲೌಕಿಕನೇ ಆದುಪುಂಡು ದೇಪಂಡ ಎಂಚಿನ ಸ್ಮೃತಿ ಇಪ್ಪುಂಡು ಅಂಚಿನನೆ ಸ್ಥಿತಿ ಉಪ್ಪುಂಡು ಸ್ಮೃತಿ ಟುಪ್ಪಡು ಒರಿ ಬಾಬನ ವಿನಃ ಬೇತೆ ಒರಿ ಇಜ್ಜೆರು ಐನಿರ್ದವರ ಬಾಬನ ಸ್ಮೃತಿ ಬೊಕ್ಕ ಸಮರ್ಥ ಅದು ಮಲ್ತು ಬಿಡ್ಪುಂಡು ಇಂದಿರ್ದು ಪ್ರತಿ ಕರ್ಮ ಶ್ರೇಷ್ಠ ಅಲೌಕಿಕ ಆದುಪುಂಡು ಸ್ಲೋಗನ್ ಸ್ವ ಉನ್ನತಿದ ಯಥಾರ್ಥ ಕನ್ನಡಕ ಪಾಡೋರ್ನಿರ್ದವರ ಮಾತೆರಡಲ ವಿಶೇಷತೆಲೆ ತೋಜಿದು ಬರ್ಪುಂಡು ಅಚ್ಚ ಓಂ ಶಾಂತಿ.